ಮಾತೆರೆಗಳ ಸೊಲ್ಮೆಲು ಬಂದಲೆ ಒಂಜಿ ಪಾತೆರ ಉಂಡು ರಾಜಗ್ ಆಯನ ಆಸ್ಥಾನೋಡು ಅತ್ತಂದಂಡ ಆಯನ ರಾಜ್ಯೋಡು ಆಯನ ಸಾಮ್ರಾಜ್ಯೋಡು ಒಂಜಿ ಮಾನಾದಿಗೆ ತಿಕ್ಕಣಂದಾಂಡ ಒರಿ ಕಲಾವಿದಗ್ ಒರಿ ವಿದ್ವತ್ತಿತ್ನಾಗ್ ಒರಿ ಪಂಡಿತಗ್ ಲೋಕದ ಉವೇ ಮೂಲೆಗೆ ಪೋಂಡಲ ಆಗ ವಿಶೇಷವೈನ ಮಾನಾದಿಗೆಲು ತಿಕ್ಕೊಂಡೆಗೆ ಐಕ್ ಉದಾಹರಣೆ ಆದ ನಂಗೆ ಒಂಜಾತ್ ಕಲಾವಿದರ್ನಕುಲು ಒಂಜಾತ್ ಸಾಹಿತ್ಯನಕುಲು ಅತ್ತಂದನ ಒಂಜಾತ್ ಪಂಡಿತರ್ನಕುಲು ಇನಿಕ್ಲಾ ತಿಕ್ಕೋರು ಬಂದಲೆ ಕಲಾವಿದೆ ಪನ್ನೋಡುಂದಾಂಡ ಹಾಗೆ ನಿಜವಾದ್ಲ ಕಲಾ ಸರಸ್ವತಿ ಒಲಿಂಡ ಮಾತ್ರ ಸಾಧ್ಯ ಆಪುಂಡು ಕೊಡೋರಿಯನ ಮನಸ್ಸಿನ ಗೆಂದೊಡುಂದಾಂಡ ಆಡ ಅಂಚಿತ್ತಿನ ಒಂಜಿ ತಪಸ್ಸದ ಹೊರಟ ಆ ಕಲೆನ ಪೂಜೆ ಅಂಚಿತ್ತಿನ ಆ ಸಗತಿ ಆಗಿಬೋಡು ಆ ಬುದ್ಧಿಲಬೋಡು ಅಂಚಣ್ಣ ಮಾತ್ರ ಅವರಿಗೆ ಕಲಾವಿದ ಅದು ವಿಶೇಷವಾದ ಮಾನಾದಿಗೆ ದೆತೊರ್ರ ಸಾಧ್ಯ ಆಪುಂಡು ಅಂಚಿತ್ತಿನ ಒಂಜಾತ್ ಕಲಾವಿದರು ನಮ್ಮ ನಡುಟ್ಲೇರು ಇನಿ ಅಂಚಿನವರಿಗೆ ಕಲಾವಿದೆ ನಮ್ಮ ಒತ್ತ ಕುಲ್ದೇರು ಬಂದಲೆ ಸುಳ್ಯದ ಪಟ್ಟಾಭಿರಾಮ್ ಸುಳ್ಯ ತೆಲಿಪವನ ಒಂಜಿ ವಿಶೇಷವಾದ ಶಕ್ತಿನ ದಿವಂದಿನಾರು ಅಂತಿನ ಜೋಕುಲ್ನ ಸೊರಟು ಪಾತೆರ್ನಾರು ಬೇತೆ ಬೇತೆ ಜನಕಲ್ನ ಸೊರನು ದೆಪ್ಪುನಾರು ಅಂಚನೆ ಮಿಮಿಕ್ರಿಂದ ನಮ್ಮ ದಾದ ಪನ್ಪನ ಮಿಮಿಕ್ರದ ಕಲಟಂಜಿ ಮಲ್ಲ ಸಾಧನೆ ಮಲ್ದಿನಾರು ಬೇತೆ ಬೇತೆ ಕಡೆಗೆ ಪೋದು ಸಾರ ಸಾರ ವೇದಿಕೆಲೆಡು ಅರ್ನ ಆ ಚಾತುರ್ಪುನು ತೋಜಾದಿನಾರು ಮೆಂಚಾದಿನಾರು ಬಂದರೆ ಅಂಚಿತ್ತಿನ ಪಟ್ಟಾಭಿರಾಮ್ ಸುಳ್ಯರನ್ನು ನಿಕಲ ಮಾತಿರ್ನ ಪರವಾದು ಅಂಚನೆ ನಮ್ಮ ಟಿವಿದ ಇಡೀ ಕೂಟದ ಪರವಾದು ಈ ಒಂದು ವಿಶೇಷವಾದ ಲೇಸಿಗೆ ಎದುಕೊಂದಲೆ ಎನ್ನ ಪ್ರೀತಿದ ಒಂಜಿ ಸೊಲ್ಮೇಲು ಬಂಡ ಎನ್ನಾಲ್ಕೈತನ ಒಂಜಿ ಪಾಪದ ಕಲಾವಿದನ ಏನ ನವೀನಣ್ಣೆ ಲೆತ್ತದೇರು ಎಂಕ ಭಾರಿ ಮಸ್ತ್ ಖುಷಿ ಆವಂತುಂಡು ಮಧ್ಯಾಹ್ನದ ಒಣಸು ಓಡ್ಚೀನಿ ಆತು ಖುಷಿ ಆತಂಡು ಅಂಚಾನೆ ಥರ ಎನ್ನ ಮಸ್ತ್ ಜನ ಪ್ರೀತಿ ಸೋಪೇರು ಅಕ್ಲಿ ಮಾಂತೆರೆಗ್ಲ ನವೀನಣ್ಣ ಎನ್ನ ಪ್ರೀತಿದ ಒಂಜಿ ಸೊಲ್ಮೇಲು ಇರ್ಪಂಡರು ಪಾಪದ ಕಲಾವಿದೆ ಪಾಪುಡುಪ್ಪರೆ ಬಂಗುಡುಪ್ಪರೆ ಅಂಡ ಕಲೆ ಅವು ಏಪಲ ಶ್ರೀಮಂತವಾದ ಉಪ್ಪುಂಡು ಐಕ್ ಒಂಜಿ ಉದಾಹರಣೆ ಅದಿರುಲ್ಲರು ಇರ್ದ ಎನ್ಕೆ ಇನ್ನು ಮಿಮಿಕ್ರಿ ಬಂದ್ಬಿನ ಕಲೆನು ಏಪ ಶುರು ಮಲ್ತಾರೆ ಒಂಜಿ 1980 ಎಂಬತ್ತನೇ ವರ್ಷ ಅಂಡ್ ಪ್ರಚಾರಕ್ಕೆ ಬರ್ತದ ಒಂಜಿ 20 ವರ್ಷ ಅವು ಐಟ್ ಮಂಗಳೂರು ಆಕಾಶವಾಣಿ ಮಡಿಕೇರಿ ಆಕಾಶವಾಣಿ ಉದಯ ಚಂದನ ಈ ಟಿವಿ ಇಂಚೆ ಪುರ ಹಲವಾರು ಚಾನಲ್ ಪುರ ಹೊರದ ತೋಜಿ ಏನತೆ ಏನ ಮಸ್ತ್ ಸರ್ತಿ ಐಟೆ ಬತ್ತಿಜ್ಜಿ ನವೀನಣ್ಣನಾಗ್ಲಿ ತಿಕ್ಕುನಾಗುವಂತ ಲೇಟ್ ಅಂಡ ಪ್ರಾಯ ಮುಗಿಪುಂಡು ಅಲ್ಲ ಪ್ರಾಯ ಇಪ್ಪುನಾಗನೆ ಇಂಚಿನ ಪುಣ್ಯಾತ್ಮೇರು ತಿಕ್ಕಂಡ ಇಂಕ್ಲು ಒಂಚೂರು ಮಿಂಚರೆ ಸಾಧ್ಯ ಉಂಡು ಮಿಂಚರೆ ಬಂಗ ಆಪುಂಡು ವೀಕ್ಷಕರಿಗೆ ಒಂಜಿ ತೂಬಿನಂಚಿತ ನನ್ನ ಬಂಧುಲೆಗ್ ಒಂಜಿ ಪಾತ್ರ ಪಂಡ್ರ ಬಾಯ್ಕುವೆ ಕೆಲರನ್ ಪೇರು ಪ್ರಾಯಣ್ಣ ಮೂಲೆ ಸೇರ್ನ ಪೊರ್ತು ಕೋಂಟು ಸೇರ್ನ ಪೊರ್ತು ಅಚ್ಪ ಅವರೇಜ್ ಅಚ್ಪಲ ಐವರ್ಸರ್ದು ಆಣಿಂದ ಎನ್ನು ನಕುಲುಲ್ಲೇರು ಇನಿ ಪಟ್ಟಾಭಿರಾಮ್ ಸುಳ್ಳೆಲ್ಲರು ಅಚ್ಪತ್ತ 3 ವರ್ಷ ಅಂಡು ತೂನಗ ನಿಕಲೆ ಖಂಡಿತವಲ್ಲ ಅಂಚೆ ಎನ್ನಂದು ಇನಿಕ್ಲ ಉವೇ ವೇದಿಕೆ ಇಡ್ಬೋದು ಉವೇ ಪೊರ್ತರು ಆ ಪ್ರದರ್ಶನ ಕೊರ್ಪಿನಂಚಿತ್ತಿನ ವಿಶೇಷವನ್ನು ಶಕ್ತಿ ಅರೆಗೊಂಡು ಆ ಮನಸ್ಸು ಅರೆಗೊಂಡು ಬಹುಶಃ ಪ್ರಾಯದ ವಿಷಯ ಬಂದಾಗ ನವೀನಣ್ಣ ಮಸ್ತ್ ಜೋಕು ತಿಕ್ಕೊಂಡು ನವೀನಣ್ಣ ಈ 60-70 ವರ್ಷ ಆಯ್ಬುಕ್ಕ ಒಂಜಿ ಅಜ್ಜೆ ಬನ್ಪುಣ ಎಂಕ 30 ವರ್ಷ ದುಂಬು ಏತ್ ಶಕ್ತಿ ಇತ್ತಂಡು ಆತೇ ಶಕ್ತಿ ಇತ್ತೆಲ್ಲ ಉಂಡು ಬಂಡೆಗೆ ಐಕ್ ಮುಕ್ಕೋರಿ ಕೇಳ 30 ವರ್ಷ ದುಂಬು ಇತ್ತನ ಶಕ್ತಿ ಇತ್ತೆಲ್ಲ ಇಂಚೆ ಮಾರ ಇಪ್ಪುನ ದಾಲೇಜಿ ಅವಳೊಂಜಿ ಮಲ್ಲ ಕಡೆಪುನ ಕಲ್ಲುಂಡತ ಇನ್ನ ಆನಿ ದೇರ್ಪೇರ ಅವಂತಿಜ್ಜಿ ಇತ್ತ ದೇರ್ಪೇರ ಆಪುಜಿ ಮಾರ ಅಂಚಾನೆ ತರ ಎನ್ನ ಶಕ್ತಿ ಒಂಜೇ ಲೆಕ್ಕ ಉಂಡು ಅಂತು ಇಂಚಿನ ಅಜ್ಜನಕ್ಲನ ವಾಯ್ಸಿಡ್ಲ ಜೋಕು ಪುರ ಪಂಪೆ ವಾಯ್ಸದ ಬಗ್ಗೆ ಮಸ್ತ್ ಕೇಂದ್ರ ಐದು ದುಂಬು ಈರ್ನ ಈ ಕಲೆಕ್ ಇರ್ನ ಇಲ್ಲದ ಕಲ್ನ ಇರ್ನ ಯಜಮಾನಿನ ಜೋಕುಲ್ನ ಸಾಂಸಾರಿಕವಿನ ಬದುಕಬಣ್ಣ ಜೋಕುಲ್ನಲ್ಲ ಒಂಜಗಡೆ ಎನ್ನ ಮಗಳು ಒತ್ತಿಯೆ ಎಂಕ್ ಮಗಳು ಆಳು ಇಂಜಿನಿಯರಿಂಗ್ ಮಲ್ತತ್ತು ಎಮ್.ಟೆಕ್ ಮಲ್ತತ್ತು ಎ.ಜೆ ಇಂಜಿನಿಯರಿಂಗ್ ಕಾಲೇಜ್ ಅಸಿಸ್ಟೆಂಟ್ ಪ್ರೊಫೆಸರ್ ಆತುಲ್ಲಲ್ ಮಧ್ಯಮೆ ಮಲ್ತತ್ತು ಕೊರ್ತು ಒಂಜಿ ವರ್ಷ ಅಂಡು ಕದ್ರಿ ರಾಕ್ ದಲ್ಪ ಅಕ್ಲನ ಇಲ್ಲಡೆ ಮರ್ಮ ಎಲ್ಲ ವರ್ಕ್ ಮಲ್ತೊಂದುಲ್ಲೆ ಇಂಜಿನಿಯರಿಂಗ್ ಪುರ ಆತು ನನ್ನ ಪುಣ್ಯಾತ್ಮೇರು ಎಂಕ್ಲೆಗೆ ಒಂಜಿ ತಿಕ್ಕಿದರು ಅಂಚಾನೆ ತರ ನಮ್ಮಲ್ಲ ಒಂಚೂರು ಮಲ್ಲೆ ಅವರೇ ಒಂಜೊಂಜಿ ಸಂದರ್ಭ ತಿಕ್ಕೊಂಡು ಮಲ್ಲೆ ಅವರೇ ಮಾತ್ರ ಸಮಯ ದೇತೊಂಡ್ಪುಂಡು ಒಂಜಿ ಮಾತ್ರ ಬೇಜಾರು ಇದು ಸುಮಾರು ಜನ ಒಂಜಿ ಪ್ರಶ್ನೆ ಉಂಡು ಈ ಕುಸಲ್ ಹಾಸ್ಯ ಒಲ್ಪೊರ್ದು ಪುಟ್ಟುನು ಒಲ್ಪೊರ್ದು ತಿಕ್ಕುನು ಹಾಸ್ಯ ತಿಕ್ಕೊಂಡು ಅಂಡ ಆಯ್ನ ಕೇಣು ನಾಯಗ್ಲ ಮಸ್ತ್ ತಾಳ್ಮೆ ಬೋಡು ಬುಕ್ಕ ಪಂಪುನಾಯಗ್ಲ ಮಸ್ತ್ ತಾಳ್ಮೆ ಬೋಡು ಇಜ್ಜಡ ಅವು ರಡ್ಲ ಒಂಜೆ ಐಜಡ ಐತೆ ರಡ್ಡು ಕೈಲ ಸೇರಿಂಡ ಚಪ್ಪಾಳೆ ಹಾಕ್ಯಾರ ಆಪುಂಡು ಇಜ್ಜಡ ಆಪುಜಿ ಪಂಪೇರು ಅಂಚನೆ ಈ ಹಾಸ್ಯ ಪಂಪುನ ಎಂಚ ಪಂಡ
ಅಂಚಿದ ಜನ ಇಂಚಿದ ಜನ ಮಾಂತೆಲ್ಲ ಒಟ್ಟು ಸೇರಿದಾಗ ಒಂಜಿ 10-50-100 ಜನ ಇತ್ತಿನವಳು ಒಂಜಿ ಆಸೆ ಮಲ್ತಂಡ ಒಂಜಿ 10 ಜನ ಅಂಚಿ ಇಂಚಿ ಪೋಂಡಲ್ಲ 80 ಜನ 60 ಜನ ಅಂಡಲ್ಲ ವೇದಿಕೆದ ಎದುರುಡಿತ್ತಂಡ ಆ ಒಂಜಿ ಕಲಾವಿದೆ ಲಕ್ಕ ತೋಜುವೆ ಇಜ್ಜಡ ತೋಜಿಜ್ಜಿ ಬಾರಿ ಬಂಗಾಪುಂಡು ಮುರಾನಿವರಿ ಏನಟ ಪಂಡೆ ಸರಿ ನಾ ಮಿಮಿಕ್ರಿ ಬಾರಿ ಶೋಕಾತಿತ್ತು ಸೆಕೆಂಡ್ ಕೊರಿಯೆ ಏನ್ ಕೇಂಡೆ ಇರೇ ತುಯರ ಇಜ್ಜಿ ಕೊಂತ ಅರ್ಜೆಂಟ್ ಇತ್ತು ನೇನು ಇಲ್ಲಡೆ ಪೋಯೆ ಪಕ್ಕಡೆ ಪಂಪುನ ಬೊಕ್ಕ ಐತೆ ಏರಡ ಕೇಂಡಲ ಪುರ್ಸೋತಿಜ್ಜಿ ಪಂಪುನಾಕ್ಲು ಜಾಸ್ತಿ ಅರ್ಜೆಂಟ್ ಜಾಸ್ತಿ ಮೊಬೈಲ್ ವಾಟ್ಸಾಪ್ ವಾಟ್ಸಾಪ್ ಫೇಸ್ಬುಕ್ ಇಂಟರ್ನೆಟ್ ಇಂಚಿನ ಪುರ ಮಸ್ತ್ ಬತ್ತತ್ ಎರಡ ಕೇಂಡ್ಲೆ ಪುರ್ಸೋತಿಜ್ಜಿ ಪಂಪೇರು ಮದ್ಮೆ ಪೋಯನ ಪುರ್ಸೋತಿಜ್ಜಿಗೆ ನಾಟಕ ದೋಯನ ಪುರ್ಸೋತಿಜ್ಜಿಗೆ ನವೀನೆರಡ ಪತೇರೇನ ಪುರ್ಸೋತಿಜ್ಜಿಗೆ ಜೋಕ್ಲೆತ್ತಿ ಕೆಂಡ ಎಣ್ಮಗೆ ಪುರ್ಸೊತ್ತೆ ಇಜ್ಜಿಗೆ ಜೋಕ್ಲೆಡ್ಮ ಇಂಚೆನೆ ಕೆಲವು ಪುರ ಏತ್ಲ ಹಾಸ್ಯಲ್ ತಿಕ್ಕೊಂಡು ಪಂಪಣೇಕೊಂದೇನು ಪುರ ಉದಾಹರಣೆ ಕೊರ್ತೇನ ಪನವಂತುಲ್ಲೆ ಬೊಕ್ಕೊಂಜಿ ಈರ್ನ ಕೆಲವರು ಮಿಮಿಕ್ರಿ ಮಲ್ಪೇರು ಬೇತೆ ಬೇತೆ ಜನಕ್ಕಲ್ನ ಆ ಸ್ವರವನ್ನು ತೆಪ್ಪೇರು ಅಂಡ್ ಈರ್ನ ಒಂಜಿ ಕೊಡೊಂಜಿ ವಿಶೇಷ ಪಂಡ ಅಕಲ್ ಲೆಕ್ಕನೆ ರೂಪವನ್ನು ಮಲ್ಪಾರು ಗುಂಡೂರಾವ್ ಪರೆ ದತ್ತಾತ್ರೇಯ ರಾಮಚಂದ್ರ ಬೇಂದ್ರೆ ದಾರಾ ಬೇಂದ್ರೆ ಬಂಗಾರಪ್ಪ ಗುಂಡೂರಾವ್ ನವೀನ್ ಪಡಿ ಡಿ.ವಿ. ಸದಾನಂದ ಇಂಚಪುರ ಗಣ್ಯ ವ್ಯಕ್ತಿಲೇನುವರ ವೇದಿಕೆ ಲೆತ ಮರ್ಪೆ ಎನ್ನ ಮೋನೇನು ಬೇತೆ ಬೇತೆ ಮಲ್ತದು ತೋಜ್ಪೋಪೆ ಅಪ್ಪಾಗ ಮಸ್ತ್ ಖುಷಿ ಆಪುಂಡಕ್ಲಿ ಜನಕ್ಲಿ ಚಪ್ಪಾಳೆ ಬಿಟ್ಪೇರು ಅವೇ ಇಂಕ ಮಲ್ಲ ಆನ್ಸರ್ ಬಂಡ ಇಂಕ ಉತ್ತರ ಅವೇ ಪ್ರಶ್ನೆಗೂ ಉತ್ತರ ಬಂಡ ಚಪ್ಪಾಳೆನೆ ಜನಕಲ್ನ ಖಂಡಿತ ಮಲ್ಲ ಉತ್ತರ ಜೋಕ್ಲನ ವಾಯ್ಸ್ ಪಾತೇರ್ಬೆ ಜೋಕ್ಲು ಮಸ್ತ್ ಏನನ್ನ ಲೈಕ್ ಮಲ್ಪೇರು ಓಳ್ಪೊಂಡಲ್ಲ ಆತೆ ಜೋಕ್ಲು ಇಂಚಪುರ ಜೋಕ್ಲು ಕೇನ್ ಬೇರೆ ಕೆಲವು ಜೋಕ್ಲು ಜೋಕ್ ಅಕ್ಲನ ಬಾಯಿಟೆ ಬರುವಂತಿಪ್ಪನು ಪಿಲಿತ ಸೌಂಡ್ ಮಾಲ್ತಿ ಬುಕ್ಕ ಪುಚ್ಚೆದ ಸೌಂಡ್ ಮಾಲ್ತಿ ಬುಕ್ಕ ವಾಪಸ್ ಏನಟಕೇನ ಎಂಚಿನ ಪಿಜಿನ್ ಸೌಂಡ್ ಮಾಲ್ಪುಂಡ ಪಪ್ಪಗ ವರ ಒಂಜಿ ಬಾಲೆ ಜೋರ್ ಮಾಲ್ಪುಣ ಪಣಿಯ ಅವಳ ಒಂಜಿ ಜೋಕೆ ತಿಪ್ಪುಂಡವು ಇತ್ತಿದ ಪರಿಸ್ಥಿತಿ ಅಂಚ ಒಂಜಿ ಟೀಚರ್ ಒಂಜಿ ಬಾಲೆ ಕೇಳನ ಟೀಚರ್ ಜೋರ್ ಮಲ್ತೀರಿ ಇಂಚಿನ ಅಂಚಿನ ಪುರ ಕೇಳನ ಎಲ್ಲೇ ನಾನು ಪಪ್ಪಲ್ಲೇ ತಬಾವ ಸರಿ ಬಾಲೆ ಪಪ್ಪಡ ಕೇಳನ ಎಂಚಿನ ಅವನಿ ಮಲ್ಲ ವಿಷಯನ ಇದು ಬೇತೆ ಬೇತೆ ಕಡೆಟ್ಟು ಈ ಪ್ರದರ್ಶನ ಪ್ರಕೋರ್ಪರು ಒಡೆಪುರ ವಿಶೇಷವಾದ ಪೋತಾರೆ ಖುಷಿ ಕೊಡ್ತೀನಿ ಒಂಜಿ ಜಾಗ ತಂದನ ಪ್ರೇಕ್ಷಕರು ಸುದಿಕ್ಕಡು ಖುಷಿ ಕೊಡ್ತಂಡು ಬೀದರ್ ಬಾಗಲಕೋಟೆ ಬಿಜಾಪುರ ಉತ್ತರ ಕನ್ನಡ ಪುರ ಪತ್ತೆ ಸರ್ರ ಒಳ್ಳೆ ಕಲಾವಿದ್ರು ನೀವು ಒಳ್ಳೆ ಮಾಡ್ತಾರ್ರಿ ಹ್ಯಾಂಗ್ ಕಲ್ತ್ರ ನೀವು ಅಂಜವ್ರಿ ಅಯ್ಯ ಬರ್ರಿ ಅವ್ರದ ಆರ್ಕೆಸ್ಟ್ರಾಕ್ಕಿಂತ ನಿಮ್ದ ಮಿಮಿಕ್ರಿ ಒಳ್ಳೆ ಐತ್ರಿ ಒಂದು 10 ರೂಪಾಯಿ ಕೊಡ್ತೀರಿ ಅಂಚು ಬರ ಅವಾಗ ಈ ಭಾಷೆದ ಒಂಜಿ ಸಮಸ್ಯೆ ಅಂದು ಬರ್ಪುಣೆ ಅಂಚಿದ ಕನ್ನಡನೇ ಅಂದಲ್ಲ ಅಂಚಿದ ಕನ್ನಡ ಬೇತೆ ಅಲ್ಪದ ಕನ್ನಡ ಅತಂದ ತುಳು ಪಾತಿರ್ಲಕ ಇಜ್ಜಿ ನಮ್ಮ ಮೈಸೂರು ಮಂಡ್ಯ ತುಮಕೂರು ಚನ್ನಪಟ್ಟಣ ಇಂಚಿಪುರ ಬಂಡ ಸಕದಾ ಮಾಡ್ತೀರಿ ಕಣ್ರಿ ಎಲ್ಲಿವ್ರಪ್ಪ ಮಂಗಳೂರು ಕಡೆ ಅವ್ರ ಬಿಡ್ರಿ ಏನ್ ಚೆನ್ನಾಗ್ ಮಾಡ್ತೀರಿ ಅಲ್ಪದ ಒಂಜಿ ಸಂಭಾಷಣೆ ಬೇತೆ ಈ ಜಾಗಕ್ಕೆ ಬನ ಅಲ್ಪದ ಭಾಷೆಡ್ ಪಾತ್ರ ಪ್ರಯತ್ನ ಮಲ್ಪವರ ಜಿ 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 ನಮ್ಮ ದಕ್ಷಿಣ ಕನ್ನಡದ ಭಾಷೆಡೆ ಏನು ಪಾತ್ರ ಅಂತ ಒಪ್ಪೆ ಜಯವಂಡ ನಮ್ಮ ಕನ್ನಡಗ ಗ್ರಾಂಥಿಕ ಕನ್ನಡ ಅಂದು ಬಂದ್ಪೇರು ನಮ್ಮ ಎಡ್ಡೆ ಕನ್ನಡ ಅಚ್ಚ ಕನ್ನಡ ಬೋಡಂಡ ನಮ್ಮ ಕುಡ್ಲ ಈ ಭಾಗದ ಜನಕ್ಲಡನೆ ಪಾತೆರೋಡು ಅಂಡ ಆಯ್ಗ ಅರ್ಜೆಂಟ್ದಾಯ್ಗ ಆವಂದು ನಿಧಾನ ಪಾತ್ರ ನಮ್ಮಟ ಆಯ್ ಪುರುಸತಿ ಪೋಂಡ ಪುಸ್ತಕ ಕನ್ನಡ ಅರ್ಧಡೆ ಉಂಟು ಬೊಕ್ಕ ಇತ್ತ ಹೆಚ್ಚಾದ ನಮ್ಮ ಕಾರ್ಯಕ್ರಮ ಮುಲ್ಪುಂಡು ರಾತ್ರಿಗೆ ಈರು ಸುಳ್ಳಿ ಹರಿದು ಬರೋಡು ಇಂಚಿತ ಉಡುಪಿಗ ಕೊಡಂಜಿ ಕಡೆ ಟೈಮಿನ ಪ್ರದರ್ಶನ ತಿಕ್ಕಣಂದ ಆ ರಾತ್ರಿ ದಟ ನಡೀರುಡು ಹೋಡು ಬರೋಡು ಒಂದು ಪುರ ಸಮಸ್ಯೆ ರಾತ್ರಿ ಆಂಬ್ಯುಲೆನ್ಸ್ ಲಾರಿಟ್ ಪಂಪೆಲೆತ್ ಎತೋ ಸರ್ತಿ ಸುಳ್ಳಿಯಾಗ ಪೋತೆ ಒಂದು ಕಲಾವಿದನ ಎತೋ ಜನ ಗೊತ್ತು ಜಾಂದಿನ ಅಂಚಿತನ ಅವ್ರಿಗೆ ಕಲಾವಿದನ ಸಮಸ್ಯೆ ಒಂದು ಮಸ್ತ್ ಮಸ್ತ್ ಒಂಜಿ ಏನಿತ್ತೆ ಉಂಟ ಒಂಜಿ 2-3 ಕಾರ್ಯಕ್ರಮಕ್ಕೆ ಹೊತ್ತಿಪ್ಪೆ ಸಾಧಾರಣ ಬೇನೆ ಖುಷಿ ರಡ್ಲ ತಿಕ್ಕದ ನಿಂಕ್
ಅವ್ರು ಅಡ್ಡೆಲ್ಲ ಏನು ಸ್ವೀಕರಿಸ್ತೇವೆ ದಯಬಂಡ ವರ್ಷೋಡು ಹೊರ ಬರ್ಸ ಹೊರ ದೆಂಬು ಹೊರ ಗಾಳಿ ಎಂಚಿನ ಬತ್ತಂಡಲ್ಲ ಈ ಮರ ಗಿಡಕ್ಕಳು ಪೂರ ರೋಡ್ ಸೈಡ್ ಅವ ಆತೆ ಕುಂತೋಂತಿಪ್ಪುಂಡು ಅಂಚನೆ ಒಂದು ಕಲಾವಿದೆಲ್ಲ ಅಂಚನೆ ಒಂದು ಕಲಾವಿದೆಲ ಬಹುಶಃ ಕಷ್ಟ ಆಪುಂಡು ಆಂಡಲ ಜನಕ್ಲೆ ಬೋಡಾತು ಬಾವಾ ಊರು ಪೂರ ತಿರ್ಗತ್ ಮಾಂತೆರೆಲ್ಲ ಮಸ್ತ್ ತಿಳಿಪೋತು ಬತ್ತೆ ಪಂಪುನ ಉಂಡತ ಅವ ಇಂಕ ಭಾರಿ ಖುಷಿ ಇದು ಕೊಡಂಜಿ ಮತ್ತೆ ಕಲಾವಿದರಿಗೆಲ್ಲ ಉಪನಂಜಿನ ಕೊಡಂಜಿ ಮಲ್ಲ ಸವಾಲು ಬಣ್ಣ ಸ್ಪರ್ಧೆ ಕಾಂಪಿಟೇಷನ್ ನಮ್ಮದಾದವನ್ ಬಣ್ಣ ಈರ್ನಲ್ಲ ಆತೆ ಅಂಜಿ ಸ್ಟ್ಯಾಂಡಪ್ ಕಾಮಿಡಿಗೆ ಬೋಡ್ತಿನಾತ್ ಇನ್ನಿ ಜನಕುಲು ಬೈದೇರು ಆ ಸವಾಲುದ ನಡುಟು ಎಂಚ ಈರ್ನ ಇನ್ನ ಒಂಜಿ ವಿಶೇಷ ನೋಡಿ ಪವರ್ ಮಿಮಿಕ್ರಿ ಪಂಡ ಐಟ ಹಾಸ್ಯ ಇಪ್ಪುಂಡು ಆಯ್ನ ಪಂಪುನ ಸ್ಟೈಲ್ ಮಿಮಿಕ್ರಿ ಒಂಜಿ ರೂಪ ಬರ್ಪುಂಡು ಅವು ಕೇನ್ನ ಜನಕ್ಲ ಇನ್ನ ಸ್ವೀಕರಿಸೋ ತನಗ ಮಸ್ತ್ ಖುಷಿ ಆತ ಜೋಕ್ರು ಅಥವಾ ಸೌಂಡು ಅವು ಪೂರ ಮಸ್ತ್ ಖುಷಿ ಆಪುಂಡು ಏನ ದಾವಂಡ ಹೆಚ್ಚಾತೇನ ವೇದಿಕೆ ಉಂತತ್ ಮಲ್ತತ್ ಅಭ್ಯಾಸ ಆತು ಅಂಚ ಉಂತತ್ ಮಲ್ಪನಾಗನೇ ಎದ್ದೆ ಆಪುಂಡು ಆ ದೃಷ್ಟಿಡಿ ಅಂತ ಕೇನ್ನ ಬುಕ್ಕ ಏನನ ವಿಜಯಣ್ಣೆ ನಮ್ಮ ಕೊಡಿಯಲ್ವಲ್ಲ ವಿಜಯನಾಥ್ ಶೆಟ್ರು ವಿಜಯನಾಥ್ ವಿಠಲ್ ಶೆಟ್ರು ವಿಜಯನಾಥ ವಿಠಲ್ನಾಥ್ ಶೆಟ್ರು ಸಮೇತ ನಾನು ಅಕ್ಲನ ಒಂದಿಕ್ ಭೂತನಾಥೇಶ್ವರ ಭೂತನಾಥೇಶ್ವರ ದೇವಸ್ಥಾನಕ್ಕೆ ನಾನು ಲೆತ್ತದೇ ಆರವರ ಕಾರ್ಯಕ್ರಮ ಎಲ್ಲ ಮಲ್ಪೋತೀರಿ ಅಂಚಿನ ಜನಕ್ಲು ಮಸ್ತ್ ಜನ ಇಂಕ್ ತಿಕ್ಕದೇರು ನವೀನಣ್ಣ ಈ ಮಸ್ತ್ ಇದಕ್ಕೇಡು ಪ್ರೀತಿ ಸೋತು ಸನ್ಮಾನ ಮಲ್ತತು ಶಾಲು ತಟ್ಟೆ ಹಣ್ಣು ಹಂಪಲು ಅವು ಪೂರ ಕೊಡ್ತವು ನಾನು ಪೊರ್ಲು ಸನ್ಮಾನ ಮಾಲ್ತನ ಮಸ್ತ್ ಜನ ಒಳ್ಳೇರು ಅಕ್ಲ ಬುಧಾರ್ ಪಂಡ್ಯಾರ ಬಂಡ ಮಸ್ತ್ ಸಾಲೇ ಸಾಲುಂಡು ಕೆಲವು ಒರಿದು ಬೋರ್ಲೆ ಬುಕ್ಕೊರಿಯಾಗ ಬೇನೆ ಆಪಣ ಬೋಡ್ಚಿ ಮಾಂತ ಏನಾನ್ ಸನ್ಮಾನ ಮಾಲ್ತನಾಕ್ಲು ಚಪ್ಪಾಳೆ ಬೊಟ್ಟನಾಕ್ಲು ತಿಳಿತನಾಕ್ಲು ಮಾಂತಾರಗ್ಲ ಏನ ಪ್ರೀತಿದ ಈರೇ ಪಂಡಾರ ಸಾರ ಕಟ್ಲೆ ವೇದಿಕೆ ಪ್ರದರ್ಶನ ಕೊಡ್ತಾರೆ ಒರಿಯೋಡುಂದಣ್ಣ ಅವ್ರಿಗೆ ಕಲಾವಿದೆ ಅದು ಕೋಡೆದೇನ ಮೊರಣ್ದೇನ ದುಂಬುದೇನೆ ಕೊಡರ ಕೊರ್ರೆ ಆಪುಜಿ ದಾದಂಡಲ ಹೊಸತ್ತು ಬೋಡು ನೆಕ್ ಪ್ರಯತ್ನ ಅವೇ ಲಚ್ಚರ್ನಾಕ್ಲ ಕ್ಲಾಸ್ ಮಲ್ಪೇರು ಪಾಠ ಅವೇ ಮಲ್ಪೇರು ಜೋಕ್ಲು ಚೇಂಜ್ ಆವಂತ ಇಪ್ಪೇರು ಅಂಚನೆ ಅವ್ರಿಗೆ ಕಲಾವಿದಾಗ್ಲ ಅಂಚನೆ ಮಲ್ತನವಳೇ ವಾಪಸ್ ಕಾರ್ಯಕ್ರಮ ಮಲ್ಪೇರೆ ಅಂತ ಪಕ್ಕಡೆ ಹಾಕೊಂಡು ಬಟ್ ಏರ್ಲ ತೂವಂತನ ಜನಕ್ಲಿ ಇತ್ತನೋಳು ಒಂಜಿ ಕಾರ್ಯಕ್ರಮ ಕೊಳ್ಯಾರೆ ಮಸ್ತ್ ಖುಷಿ ಹಾಕೊಂಡು ಅಂದ್ರೆ ಏತ್ ವರ್ಷ ಅಂಡು ನಮ್ಮ ಮಹಿಷಾಸುರ ಅಂತ ಉಪ್ಪು ಜನ ದೇವ ಆಟೋರು ಮಹಿಷಾಸುರ ಏಪಳ್ಳ ತುಪ್ಪು ಹಂಡೆಲ್ಲ ಒಂಜಿ ತೂಪುಣ ಒಂಜಿ ಮರ್ಲು ಬುಕ್ಕ ಖುಷಿ ಬುಕ್ಕ ದೀಪಾವಳಿ ಪಟಾಕಿ ಏತ್ ವರ್ಷ ತಿಂಜಿ ಪುಡಪ್ಪು ಪಟಾಕಿ ಕೊಂಚ ನೆಲ ಚಕ್ರ ಒಂಜಿ ಸುರ ನೆಲ ಚಕ್ರ ದುರ್ಸು ಪುರ ಪೋಪುಣ ತುನಾ ಬಾರಿ ಖುಷಿ ಆಪಣ ಇಂಚಿನ ಪುರ ಜೋಕ್ಲು ಪಟಾಕಿ ಸೌಂಡ್ ಪೂರ ಬಾರಿ ಎಂಜಾಯ್ ಮಲ್ಪೇರು ಏನ್ ಪೂರ ಮಲ್ಪೆ ಈರ್ನ ಮಿಮಿಕ್ರಿ ಕೇಂದ್ರ ಐದು ದುಂಬು ಈ ಕಾರ್ಯಕ್ರಮ ತೂಪಿನ ಅಂಚಿತ್ತಿನ ಮಾಂತ ವಿಶೇಷವಾದ ಈರ್ನ ಅಭಿಮಾನಿನ ಕಲೆದಾದವನ್ರ ಓಕೆ ಮಾಂತರ್ಯಾಗ್ಲ ಇನ್ನ ಈ ಮೂಲಕ ದಯವಂಡ ಈ ಕೊರೋನಾ ಒಂಜಿ ಬರ್ತತ್ತು ಎಣ್ಮ ಒರ್ಂಬ ತಿಂಗಳಾಂಡು ಏನ್ ಪೊಂಜವಾತಿ ತಂಡ ಒಂಜಿ ಪೆದ್ದುತ್ವೇನದನ್ನ ಅಂಚ ಒರ್ಂಬ ತಿಂಗಳ ತಿಂಚಿ ಇಲ್ಲೊಲೆ ಉಳ್ಳೆ ದೇವರ್ದನ ನಾನು ಕೈ ಬಿಡ್ತಿದ್ದೆ ನಿಕ್ಲ ಬಿಡ್ತಿದ್ಯಾರು ಅಂಚಾನೆ ತ ನಿಕ್ಲ ಪ್ರೀತಿ ಏಪಲ್ಲ ಎನ್ನ ಮಿತ್ತಿಪ್ಪಡು ಇಂಕ್ ಮಸ್ತ್ ಜನತ ಒಟ್ಟಿಗೂ ಸೇರ್ಯಾರ ಆಯ್ಜಡ್ಲ ಇನ್ನು ನಮ್ಮ ಟಿ ವಿದ ಒಟ್ಟಿಗೊಂದು ಸೇರ್ತು ನಿಕ್ಲು ಮಾಂತೆರೆಗಳ ಎನ್ನ ವಾಯ್ಸ್ ಎನ್ನ ಜೋಕು ಪೂರ ಕೇಂಡತ್ತು ಮಸ್ತ್ ಖುಷಿ ಆವಡು ಪಂಡತ್ತು ಏನು ಈಜಾಗಿ ಬರ್ತದೆ ನವೀನಣ್ಣ ಏನ ಲೆತ್ತದೇರು ಆರೆಗೆ ಮಲ್ಲೋ ಸ್ವಲ್ಪ ಇರ್ನ ಕಲಾ ಬದುಕು ಅವು ಏಪಗ್ಲ ಓಡ್ಯಂದಿಲಕ ಅಂಚನೆ ಸಾಗಡು ಕಲಾ ಅಪ್ಪ ಸರಸ್ವತಿ ಅಂಚನೆ ನಮ್ಮ ಮಿಂಚಿತನ ತುಳುನಾಡ್ದ ದೈವ ದೇವರನ ಅನುಗ್ರಹ ಇರ್ನ ತರಮಿತ್ತು ಉಪ್ಪಡು ಬಂದು ಸೊಲ್ಮೆನ್ ಸಂದ ಒಂದರು ನಮಸ್ಕಾರಗಳು ಏನು ಆ ಜೋಕ್ಲನ ವಾಯ್ಸಿಡು ಮಾಂತದಿಕ್ಕೆಲ್ಲ ಪಾತಿರ್ಬೆ ಮಸ್ತ್ ಜೋಕ್ಲೆಗ್ಲ ಇಷ್ಟ ಆಪುಂಡು ಮಲ್ಲಾಕ್ಲೆಗ್ಲ ಇಷ್ಟ ಆಪುಂಡು ಆ ಜೋಕ್ಲನ ವಾಯ್ಸಿಡ ಅಂಡ ಜೋಕುಲು ತೆಲಿಪುಣ ಪೂರ ಬಾರಿ ಶೌಕ ಆಪುಂಡು ಜೋಕ್ಲು ತಿಳಿತೋಂತ ಪಾತೇರ್ನ ಈ ಆ ಜಾತ್ರೆಗೆ ಪೂರ ಲೆತ ಬೋನಾಗ ಅವಳು ಐಸ್ ಕ್ರೀಮ್ ತೊಗೊಂಡು ಬುಲಿಕ್ ಪುಣ ಜೋಕು ಬುಕ್ಕಾಕ್ಲೆ ಮಸ್ತ್ ಖುಷಿ ಅನ್ನಾಗ ಪದ್ಯ ಬಂಟ್ಪೇರು ಆ ಪದ್ಯ ಎಲ್ಲ ಭಾರಿ ಶೋಕ ಆಪುಂಡು
ಅಕ್ಲಿ ಈ ಗಣಪತಿನ ಬಗ್ಗೆ ಶ್ಲೋಕ ಪುರ ಮಾಡ್ತೇವೆ ಬಾಯಿ ಶ್ಲೋಕ ಬಂದು శుక్లాంబరధరం విష్ణుం శశివర్ణం చతుర్భుజం ప్రసన్నవదనం ದಾಸರ್ವಜ್ಞಾಪಯಾಂತೆ ಜೋకులు ಪದ್ಯ ಬಂದ್ಬಿಡೋ ಸ್ಟೈಲ್ ಅವು ಅಕ್ಲೆ ಖುಷಿ ಆವಡು ಮಾತ್ರ ಅಕ್ಲೆ ವಾ ಸ್ಟೈಲ್ ಎಲ್ಲ ಪಾತ ಇರ್ಬೇಕು ಅವು ಒಂಜಿ ಅಕ್ಲೆ ಬಾಯ್ಟ್ ಜೋಕೇನು ಮಸ್ತ್ ಖುಷಿ ಆಗ್ತದೆ ಏನು ಹೆಚ್ಚಾತ ಜೋಕ್ ಜಾಸ್ತಿ ಪಂಪೆ ಪೋಯ್ನೋಳು ಪೂರ ಶಾಲೆಗೆ ಲೇಟ್ ಆತ್ ಬಂದಾಗ ಮಾಸ್ಟರ್ ಜೋರು ಮಾಡ್ಬಿಡ ದಯೇ ನೀನು ಲೇಟ್ ಆತ್ ಬತ್ತನ ದಯವಂಡ ಏನ ಪಪ್ಪಗಳ ಏನ ಅಮ್ಮಗಳ ಜೋರ್ ಜಗಳ ಅಂತಿತ್ತಂಡ ಏ ಆಕಳ ಜಗಳ ಮಾಡ್ತಂಡೆ ಇದೆ ಲೇಟ್ ಆತ್ ಬತ್ತನ ದಯವಂಡ ಏನ ರೆಡ್ ಚಪ್ಪಲ್ ಹಾಕಲ ಕೈತಿತ್ತಂಡ ಬುಕ್ಕರ ಈ ಕುಕ್ಕುದ ಸಂದರ್ಭ ಒಂಜಿ ಹುಡುಗಿಯ ಕುಕ್ಕು ಪೇ ಚಂದ ಬಲಿಪುಣ ಅಪ್ಪಗ ದಣಿ ಬತ್ತ ಜೋರು ಮಾಡ್ಪುಣ ಎಂಚಿನ ಈತಿಟ್ಟು ಹುಡುಗ ತಿಂಚ ಕುಕ್ಕು ಪುರ ಕಂಡು ಬತ್ತ ಹೋಯ್ನೆ ಇಲ್ಲೋ ಇನ್ನು ಅಮ್ಮೇಡ ಪಂಪೆ ಮೇರಾ ಇಲ್ಲೊಳಿಜರ್ ಬುಕ್ಕೊಳ್ಳೇರಿಯಾ ಅವೇ ಅಲ್ಲ ಮರೆಟ್ಟು ಇಂಚ ಪುರ ಪಂಪುಣ ಬುಕ್ಕ ಆಟೋಟ್ಲ ಮಲ್ಲ ಮಲ್ಲ ವೇಷ ಪಾಡ್ನಾಗ ಅದಳು ಸುತ್ತಲ ಬಾಳ ತಾಳ ತೊಳ ತೊಳ ಸುತ್ತಿ ಬಂದ ಈವೀರ ಯಾರಂದು ಮಲ್ಲೆ ತನಗ ಆಸೆಗಾರೆ ಪಂಪುಣ ಇದು ಚಿತ್ತುಮಳಿ ಮಾರನಾರತಿ ಪರ್ನಾಕ್ಲ ವಯಸ್ಸು ಏನು ಮಸ್ತ್ ದಿಕ್ಕರು ಪಾತಿರ್ದೆ ಏನಾರ ಕುಡ್ಲಾಡೋರ ಪ್ರೋಗ್ರಾಮ್ ಕೊರ್ನಾಗ ಇರೋರಿಗೆ ಬರ್ತದ ಸರಿ ಇರ ಮಿಮಿಗ್ರಿ ಬರೀ ಟೋಪಿ ಇರ ಮಿಮಿಗ್ರಿ ಬರೀ ಟೋಪ್ ಅಗಲ ಆರ್ಕೆಸ್ಟ್ರಾದೆಲ್ಲ ಪ್ರೀಜನೆ ಇರ ಮಿಮಿಕ್ರಿ ಬರೀ ಟೋಪ್ ದೆಯ್ಯು 20 ರೂಪಾಯಿ ತಂಡ ಕೊರಲಿ ಇಂಚಪುರಕ್ಕೆ ಏನು ಬೇರೆ ಬೆತ್ತು ಮುಖ ಅವರ ಲಾರಿದಾಯಿ ಜೋರು ಮಾಡ್ಬಿಡ ಇಂಚಿನ ಮಾರೆ ಪರ್ತ್ ನಡು ರಸ್ತೆ ಅಂತಂತಲ್ಲ ಇನ್ನ ಮಿತ್ತು ಲಾರಿ ಪೊಂಡ ಚಟ್ನಿ ಅವು ಇನ್ನತಾರೆ ಇರನ್ನ ಲಾರಿ ಬಿಡ್ರ ಇಂಕ್ಲೆ ಕ್ಯಾರೇಜಿ ಅತ್ತ ಮಲ್ಲ ಇಮಾನ ತರತೆ ಮಿತ್ತು పోతుండే ఇంకదలా తీజి ఇంక పర్నాకులు పాతేరన జోకుల వాయిస్ బుక సౌండ్ ಬುಕ್ಕ ಜೋಕ್ಲು ಪದ್ಯ ಪಣ್ಣಾಲ್ಕನೆ ಜೋಕ್ಲೆ ಖುಷಿ ಅನ್ನಲ್ಕನೆ ಈ ಸೌಂಡ್ಗೆ ಏನಾಗಲ್ಲ ಖುಷಿ ಆಪನು ಕೆಲವು ಸೌಂಡು ಈ ಸೌಂಡ್ ಮಲ್ಪೆ ಬುಕ್ಕ ಒಂದೆಟ್ಟು ಜೋಕ್ಲೆ ಬೋಡಾತು ಒಂಜಿ ಪದ್ಯ ಬಾರ್ಸೋಪೆ ಅವಲ್ಲ ಜೋಕ್ಲೆ ಬಾರಿ ಖುಷಿ ಹಾಕಿ ಪದ್ಯಕ್ಕೆ ಎನ್ನಾಗ ಬುಕ್ಕ ಬುಕ್ಕೊಂಜಿ ಪದ್ಯ ಅಂಡ ಬುಕ್ಕ ಮಸ್ತ್ ಖುಷಿ ಆಪುಣ ಪದ್ಯ ಒಂಜಿ ಶಿವನ ಮಿತ್ ಮಸ್ತ್ ದಿಕ್ಕಟ್ಟು ಬಾರ್ಸೋಪೆ ಆ ಪದ್ಯ ಅಂಡ ಕಾಂಡೆ ದೇವಸ್ಥಾನದ ಒಂಜಿ ನಾಗೇಶ್ವರಡ ಒಂಜಿ ಪದ್ಯಕ್ಕೇನೋ ಅಂತಿಪ್ಪುಂಡು ಐನ್ಲ ಬಾರ್ಸಪ್ಪೆ ಅವು ಬಾಗ ಕೆಲವರಿಗೆ ಬಾರಿ ಖುಷಿ ಆಪುಂಡು ಆ ಕಾಂಡೆ 5:30 ಗಂಟೆ ಅನಾಗ ಕೇನ್ನಾಗ ಮಾಂತ ಸೌಂಡ್ ಔಲ ಇಪ್ಪುಜಿ ಒಂದು ಮಾತ್ರ ಕೇನೋ ಅಂತಿಪ್ಪುಂಡು ಅಪ್ಪಗ ಆ ಸೌಂಡು ಇಂಚ ಬುಕ್ಕ ಒಂದೆಟ್ಟು
ಫ್ಯಾಕ್ಟ್ರಿದ ಸೌಂಡ್ ಇಲ್ಲ ಮಲ್ಪೊಳಿ ಫ್ಯಾಕ್ಟ್ರಿದ ಸೌಂಡ್ ಅಂಡ ಮಲ್ಪೊಳಿ ಉಂದೆಟ್ ಟ್ರೈನ್ ಸೌಂಡ್ ಆಪುಂಡು ಟ್ರೈನ್ ಭಾರಿ ಸೂಪರ್ ಆಪುಂಡು ಬುಕ್ಕ ಪರ್ನಾಕ್ಲ ಸ್ಟೈಲ್ ಮುಕ್ಲಿನ ಸ್ಟೈಲ್ ಪೂರ ಚೇಂಜ್ ಮಲ್ತದ ಒಂಜಿ ಆಸೆ ಮಲ್ತೋಂದು ಹೋಗುಣ ಬರೀ ಭಾಷಣ ಮಲ್ತದ ತಿರ್ತು ಬರ್ತಾರೆ ಎಂಜಾಯ್ ತಿಂಡಿ ಏನ ಭಾಷಣ ಇರ್ನ ಭಾಷಣ ತೊಂದರೆ ಇಜ್ಜಿ ಇರ್ ಪ್ಯಾಂಟ್ನ ಅಪಗ ಮಿತ್ತು ಮಾಡ್ಕೊಂಡ ಗಲೀಜು ತೋಜ್ ಅಂತ ಇತ್ತಂದು ಐ ಕಾಯ ಬಂದ್ಬಿಡ ಏನು ಅಂಚೆ ಮಲ್ತಿಜರ ನಿಕ್ಲೆ ಕುತ್ತಲ್ಲ ಗಲೀಜು ತೋಜಿತ್ತು ಅಂಚಿನ ಪೂರ ಆಶ್ಚರ್ಯ ತಿಕ್ಕೊಂಡು ಲಚ್ಚರವರಿ ಕ್ಲಾಸ್ ರೂಮು ಬತ್ತತ್ತು ಪಾಠ ಮಲ್ಪುಣ್ಯಾರ ದುಂಬು ಪಂಡ್ಯಾರಿಗೆ ಏರಾಂಡಲ ಮೂರ್ಖರ್ ಇತ್ತಂಡ ಲಕ್ಕ ತುಂತಲೆ ಅಂತ ಏರ್ಲ ಉಂತಿಜೇರಿಗೆ ಬುಕ್ಕ ಹೊರೆ ಉಂತಿಗೆ ಈಜಾನ ಮರೆ ಉಂತ್ಯ ಅಂತ ಲಚ್ಚರ್ಗೆ ಎನ್ನಾಗ ಆಯ್ ಮಾಡ್ಬಿಣ ಸಾರಿ ಇರೋರಿಯೇ ಉಂತನ ತೂತು ಎಂಕ ತಡೆಯರ ಆಯ್ಜಿ ಅಂಚೆ ಎಲ್ಲ ಉಂತನ ಇಂಚಿನ ಪುರ ಅವ ತಿಪ್ಪುಂಡು ಚೂ ಬುಕ್ಕ ಸೌಂಡ್ಲ ಮಸ್ತ್ ಲೈಕ್ ಮಲ್ಪೇರ ಐಕ್ ಕೊಡತಿ ಈ ಸೌಂಡ್ ಪೂರ ಮಲ್ತೋಂದು ತಿಪ್ಪೇರ ರೈಲ್ದ ಸೌಂಡ್ ಅಂಡ ಒಂಜಿ ರೈಲ್ದ ಸೌಂಡು ಬುಕ ನೆಟ್ ಬೇತೆ ಬೇತೆ ಸೈರನ್ ರೈಲ್ ಬಿರುಗಾಳಿದ ಸೌಂಡ್ ಅಂಡ ಮಲ್ಲ ಬಿರುಗಾಳಿ ಬಂದಾಗ ಈ ಕೊಡೆ ಅಂತ ಬರ್ತದೆ ಈ ನಮ್ಮ ಗಟ್ಟೊಡಿತ್ತನಾತ್ ಗಾಳಿ ನಮ್ಮ ದಕ್ಷಿಣ ಕನ್ನಡ ತಿಕ್ಕುಜಿ ಅಂತ ಬಿರುಗಾಳಿದ ಸೌಂಡ್ ಪೂರ ಅಂಚಿಗಂಡ ಜಾಸ್ತಿ ಆ ಬಿರುಗಾಳಿದ ಸೌಂಡ್ ಅಂಡ ಬಿರುಗಾಳಿದ ಸೌಂಡು ಒಂದೆಟ್ಟು ವಿಮಾನದ ಸೌಂಡ್ ಮಲ್ಪರಪ್ಪ ಜೋಕ್ಲೆ ಪುರ ಭಾರಿ ಇಷ್ಟ ವಿಮಾನದ ಸೌಂಡಿಗೆ ನನಗೆ ವಿಮಾನದ ಸೌಂಡ್ ಬರ್ತದೆ ಈ ಜೋಕ್ ಬತ್ತಪ್ಪಕ್ಕೇನು ಬೇರೆ ಅವಳೇ ಹಿಡಿತ ಮಲ್ಪನಾಗ ಸೌಂಡ್ ಸಹಿತ ಭಾರಿ ಸೂಪರ್ ಆತಿಕೊಂಡು ವಿಮಾನದ ಸೌಂಡು ಬಿರುಗಾಳಿ ಸೌಂಡು ಬೊಕ್ಕ ಈ ಸೈರನ್ ಬೇತೆ ಬೇತೆ ನಮ್ಮನೆ ಸೈರನ್ ಹಾಪುಂಡು ಈ ಬೈಕಂಪಾಡಿ ಕುಳಾಯಿ ಪಣಂಬೂರು ಬೀಚ್ ಈ ಭಾಗಡ್ ಮಸ್ತ್ ಇಂಡಸ್ಟ್ರಿಯಲ್ ಏರಿಯಾ ಏನೇತಾರ ಅಮ್ಮಲ್ ಪೊಪುರ ಬೇತೆ ಸೈರನ್ ಹಾಪುನಾಗಲಾತಿ ಒಂಜಿ ಸೈರನ್ ಕೇಂಡರತ ಯಾಕಂದ್ರೆ ಮಾಡ್ತಾನೆ ಬುಕ್ಕೊಂಜಿ ಸೈರನ್ ತುಲೆ ಹವಂಜಿ ಸೈರನ್ ಬುಕ್ಕೊಂಜಿ ಸೈರನ್ ಅಂಡ ಬುಕ್ಕ ಪೋರಿ ಜೀಪ್ ಐತ ಒಂಜಿ ಸೈರನ್ ಅಂಡ
ಅಂಚನೆ ಆಂಬುಲೆನ್ಸ್ ಆಂಡ ಬೇತೆ ಬೇತೆ ಸೌಂಡು ಬುಕ್ಕ ಹಳ್ಳಿಡು ಪೂರಕ್ಕೇನ ಸೌಂಡು ರೇಟ್ ಮಸ್ತ್ ಖುಷಿ ಆಪುನ ಪಕ್ಕಿಲದ ಸೌಂಡು ಸೂಪರ್ ಆಪುಂಡಂದೆ ಪಕ್ಕಿ ಹೋಗಿಲ್ಲ ಅಂಡ ಕೋಗಿಲಾಂಡ ಕಾಂಡೆ ಕಕ್ಕೆಲು ಕಕ್ಕೆದ ಸೌಂಡ್ ಆಟ ಕೆಲವು ಕಕ್ಕೆ ಕೆಲವು ದೂರ ಹೊಡ್ತು ಬುಕ್ಕ ಕೋರಿ ಆಂಡ ಒಂಜಿ ಬೋರ್ಡ್ ಇತ್ತಿತ್ತು ಹೊರ ಸೌಂಡ್ ಮಲ್ಪು ಅವು ಕೆತ್ತಿದ್ದು ಪುಣ್ಯ ದುಂಬು ಭಾರಿ ಶೋಕ ಆಪುಂಡು ಕೇನ್ಯರೆ ಅವೇ ಪೋಡಿತ್ತು ಸೌಂಡ್ ಮಲ್ಪುನಾಗ ಕೋರಿದ ಸೌಂಡ್ ಜನಕ್ಲೆಗ್ ದಿನನಿತ್ಯ ಸೌಂಡ್ ಮಸ್ತ್ ಕೇನ್ ಮಲ್ತಂಡ ಆಗ್ಲೇ ಮಸ್ತ್ ಖುಷಿ ಆಪ ಮತ್ತೆ ಪುಚ್ಚದ ಸೌಂಡ್ ಎಲ್ಲ ಆತೆ ಪುಚ್ಚೆ ಎಲ್ಲೆ ಕುನ್ಯಾಂಡ ಪುಚ್ಚಲ್ ಜಗಳ ಮಲ್ಪುಂಡ ಬೊಕ ನಾಯಿಲ ಆತೆ ನಾಯಿತ ಸೌಂಡ್ ಎಲ್ಲ ಸುಮಾರು ನಮೂನೆ ಆಪುಂಡು ಐತೆ ಎಲ್ಲಿ ಐತೆ ಕಣ್ಣು ಬುಡ್ಯಾರ ನಾಗ ಎಲ್ಲೆಲ್ಲೇ ಕುಂದಿಳು ಕೊರೆಪುನ ಸ್ಟೈಲ್ ಅಂಡ ಚೂರ್ ಮಲ್ಲೆ ಆಯ್ಬೇಕ ಬಾರಿ ಪೊರ್ಲಾಪುಂಡು ನಮ್ಮ ಕಲ್ಲದ ಅಕ್ಕಂಡ ಐತ ಸೌಂಡ್ ಬೇತೆ ಆಪುಂಡು ಮೂಜಿ ಕಾರ್ಡ್ ಬಲ್ತು ಅಂತಿಪ್ಪುಂಡು ಐಟೆ ಮಲ್ಲ ನಾಯಿ ಆಂಡ ಆಲ್ ಸೆಷನ್ ಅಂಚಿನ ಬಾರಿ ಮಲ್ಲ ಸೊರಟು ಕೊರೆಪ್ಪುನಾಗ ಅವು ರಾತ್ರಿ 16 ಗಂಟೆ ಟೈಮ್ ಹಿಡ್ಕೇನು ಇಂಚಿನ ಸೌಂಡ್ ಪೂರ ಅವು ಬಾರಿ ನಿಶಬ್ದ ಇಪ್ಪುಂಡತ ಅಪ್ಪಾಗ ಆಯ್ತ ಸೌಂಡ್ ಆಂಡ ಐತೆ ಅಲ್ಲಿ ರೋಡ್ ಸೈಡ್ ಎಲ್ಲ ಕೆಲವು ಇಪ್ಪು ಅವು ಕೊರೆಪುನ ಒಂಚೂರು ಬೇತೆ ನಮ್ಮನೆ ಇಂಚ ಬೇತೆ ಬೇತೆ ಸೌಂಡು ನಮ್ಮಕ್ಕ ಬಾಲೆ ಬಿಳಿಪುನ ಅಂಡ ಬಾಲೆ ಅಂತೂ ನಾ ಏರೆಗ್ಲ ಮಸ್ತ್ ಇಷ್ಟ ಆಗುಂಡು ಆ ಎಲ್ಲೆ ಪುಟ್ಟನ ಬಾಲೆ ಬಿಳಿಪುನಾಗ ಸಾಧಾರಣ ಒಂದೇ ಬಾಲೆ ದಮ್ಮು ಕಟ್ಟುತ್ತ ಬುಲಿಪುನಾಗ
ಇಂಚ ಬೇತೆ ಬೇತೆ ಸೌಂಡು ಬೇತೆ ಬೇತೆ ಮೋನೆ ತೆಳಿಪುಣ ನಡಪುಣ ಇಂಚಿನ ಪುರ ಮಲ್ಪೆ ಐಟೆ ಸಾಧಾರಣ ಜನಕ್ಲೆ ಮಸ್ತ್ ಖುಷಿ ಆಪುಣ ಈ ಟಿ ವಿ ತೂಪುಣ ಇತ್ತೆ ಟಿ ವಿ ತೂವನ್ನಾಕ್ಲೆ ಎಲ್ಲ ಇಜ್ಜೇರು ಮಾತೆಲ್ಲ ಟಿ ವಿ ತೂಪುಣಾಕ್ಲೆ ಇಪ್ಪುಣ ಅಕ್ಲ ಮೋನೆ ಎಂಚೆ ಇಪ್ಪುಂಡು ಉಂಟು ಆ ಸಂದರ್ಭಡು ಟಿ ವಿ ತೂಪುಣಾಕ್ಲ ಅವಸ್ಥೆ ಏರಾಂಡೆಲ್ಲ ಇಲ್ಲಡೆ ಬತ್ತಂಡ ಅಕ್ಲೇನು ತೂತು ಒಂಜಿ ಎಲ್ಲಿ ತೆಲಿಕ್ಕೆ ಒಬ್ಬ ಟಿ ವಿ ತೂಪುಣಾಕ್ಲು ಬತ್ತಾರ ದುಬ್ಬ ನಮ್ಮ ಇಲ್ಲ ಟಿ ವಿ ಇಜ್ಜೇಡ ಬುಕ್ಕೊಂಜಿ ಇಲ್ಲಡೆ ಪೋತು ಟಿ ವಿ ತೂವಂತಿತ್ತೇರು ಕೆಲವರು ಇಜ್ಜೇಡ ಅಂಗಡ್ದಪ್ಪ ಟಿ ವಿ ಬಾಡಾಡು ಅಂಗಡ್ದಪ್ಪ ಟಿ ವಿ ಬಾಂಡ ಕೆಲವರು ಉಂತೊಂದು ತೂಪುಣ ఆయన పిరే ఎత్తున్నాయి ఇప్పుడు స్టైల్ మరి ఏదైనా స్టైల్ ಒಂಜಿ ನಮ್ಮನೆ ಪೇರು ಆ ಸಾಗರದಲ್ಪ ಜೋಗು ಜಲಪಾತದ ನೀರು ಬುಣ್ಣೇನು ಒರಿ ತೂಪುಣ ఆయన ಮೂಜಿ ನಮ್ಮನೆ ಮೋನೆ ಆಪು ಆ ಮಿತ್ತಿರ್ತ ನೀರು ಬುಣ್ಣೇನು ತೂಪುಣಾಗ ದೇ ಇಂಚೆ ತಿಪ್ಪೆ ಇಂಚ ಬೇತೆ ಬೇತೆ ನಮ್ಮನೆ ಮೋನೇಳು ಗುಂಡೂರಾವ್ ಬಂಗಾರಪ್ಪ ಡಿ ವಿ ಸದಾನಂದ ಪ್ರಮೋದ್ ಮುತ್ತ ಇಕ್ಕ ದಾರಾ ಬೇಂದ್ರೆ ಮಲ್ಲ ಮಲ್ಲ ಗಣ್ಯ ವ್ಯಕ್ತಿಲೇನ ಬುಕ್ಕ ಕೆಲವರೆ ಮಸ್ತ್ ತೆಳಿಕೆರೆ ಬರಿಯರೆ ಬಡಾತ್ ಒಂಜಿ 2 ಕೂಳಿ ತೀರ್ತು ಬರ್ಪೆ ಅವಾಗ ಮಸ್ತ್ ತೆಳಿಕೆ ಬರ್ಪುಂಡು ಮಾಂತರೆಗ್ಲ ಆ ಕೂಳಿ 2 ಕೂಳಿ ಇಂಚೆ ಎದುರು ಇಪ್ಪುನಾಗ ఆయన ಮೋನೆ ಬೇತೆ ಬೇತೆ ನಮ್ಮನೆ ಆಪುಣ ಅಂದೆ ಮಾರಿ ಆಶ್ಚರ್ಯ ತುಂಬುಣ ಭಾರಿ ಬೇಜಾಡಿತ್ತಂಡ మళ్ళా గత్తడిత్తండా బులిప్పునాగా కుచీటు తెలిప్పునాగా ಬೇತೆ ಬೇತೆ ಮೋನೇಳು ಫಿಲಿಂ ಬರ್ಪುಣಾಗ ಭಾರಿ ಧೈರ್ಯ ಬರ್ಪೆ ಫಿಲಿಂ ತೂತಾಯಿ ಬಲಿಪುಣ ಬನ್ನಾಗಂದೆ ಇಂಚ ಕೂಲಿ ತೀರ್ತ ಬೇತೆ ಬೇತೆ ಮೋನೇಳು ಬೊಕ ಬೇತೆ ಬೇತೆ ದಾಖಲೆ ತಿಳಿಪುಣ ಕೆಲವರು ತಿಳಿಪುಣಾಗ ಕೂಲಿ ಬಿಟ್ಟು ಪೂಜೆದು ಅಂಚನೆ ತಿಳ್ತೊಂದಿಪ್ಪೇರು ಕೆಲವರು ಒಂಜಿ ಸೈಡ್ ತಿಳಿಪುಣ ಕೆಲವರು ತಿಳಿಪುಂಡ ಮುಳಿಪುಂಡ ಗೊತ್ತಾಪುಜಿ ಕೆಲವರು ಬಾಯಿಟ್ಟು ಬೀಡದಿಡು ಅಂತ ತಿಳಿಪುಣ ಈ పొడి వైపునకల్లా తిర్తే పొడి పాతోండేరు తులే ఏ తుల ఇంకా ಬೇತೆ ಬೇತೆ ತಿಳಿಕೆ ಬೇತೆ ಬೇತೆ ಮೋನೇಳು ಬೇತೆ ಬೇತೆ ಸೌಂಡು ಇಂಚೆ ಪೂರ ಬೇತೆ ಬೇತೆ ಮಲ್ತಂದು ಒಂಜಿಗೆ 1.5 ಗಂಟೆ ಕಾರ್ಯಕ್ರಮ ಕೊರ್ಪೆ ಕೈಟ್ ನಿರೇಳ್ದ ಮಲ್ಪೆ ಅವು ಮಸ್ತ್ ಖುಷಿ ಆಪುಂಡು ಜೋಕ್ಲೆಗಂತೂ ಮಸ್ತ್ ಖುಷಿ ಈ ಬಾಗೋಡು ಬಹುಶಃ ಕೈಟ್ ನಿರೇಳಿಡು ಮಲ್ಪುನಾಕ್ಲೆ ಏರ್ಲ ಇಜ್ಜೇರ್ ಶಾಡೋ ಪ್ಲೇ ಪಂಡದು ಇಂಚ ಪಕ್ಕೀರ ಆಪುಣ ಇಂಚ ಬುಕ್ಕೊಂಜಿ ಗುಟ್ಟು ಕೊರ್ಪುಣ ಇಂಚ ಬುಕ್ಕೊಂಜಿ ಗಿಳಿ ಬುಕ್ಕೊಂಜಿ ರ್ಯಾಬಿಟ್ ಇಂಚ ಮಲ್ತಂಡ ರ್ಯಾಬಿಟ್ ಇಂಚ ಮಲ್ತಂಡ ಮೊಸಳೆ ಇಂಚ ಬುಕ್ಕ ಇಂಚ ಮಲ್ತಂಡ ಎಲಿಫೆಂಟ್ ಆನೆ ಇಂಚ ಬಾಯ್ದೆತ್ತು ಚೊಂಡಿಲೇಡು ಇಂಚ ದೆತ್ತು ತಿನ್ಪುಣ ಬುಕ್ಕ ಇಂಚ ಮಲ್ತಂಡ ಬಾತುಕೋಳಿ ಇಂಚ ನಾನಾ ರೀತಿದ ಕೈತ ನೆರಳದ ಒಂಜಿ ಇರುವ ಐಟಮ್ ಮಲ್ಪೆ ಬುಕ್ಕ ಸೌಂಡ್ ಮಲ್ಪೆ ಬುಕ್ಕ ಬೇತೆ ಬೇತೆ ವಾಯ್ಸ್ ಪಾತೆರ್ದೆ ಯಾವಂಡ ಈ ಪರ್ನಾಕ್ಲ ಜೋಕ್ಲ ವಾಯ್ಸ್ ಪೂರ ಪಾತೆರ್ತು ಅವೇ ನೆಂಪಾಪುಣತ್ತಂತೆ ದೊಡ್ಡ ಮಲ್ಲ ಮಲ್ಲ ಕಲಾವಿದರು ಪೂರ ಪಾತೆರ್ನ ಸ್ಟೈಲ್ ಪೂರ ಆ ಭಾಗಗಳು ಜಾಸ್ತಿ ಬೆಟ್ಟದಂಚಿ ಜಾಸ್ತಿ ನಮ್ಮ ದಕ್ಷಿಣ ಕನ್ನಡರು ಬಹುಶಃ ಪಿಕ್ಚರ್ ಆ್ಯಕ್ಟರ್ನಾಕ್ಲ ವಾಯ್ಸ್ ಕೆಲವೇ ಮಲ್ಪುಣ ಹಟ್ ಏನೊಂಜಿ 2-3 ಜನ ಮಲ್ಪೆ
ದುಂಬು ಪುಳಿಂಚ ರಾಮರಾಯನ ವಾಯ್ಸ್ ಪೂರ ಪಾತ್ಯಾರಂತಿತ್ತೆ ಇತ್ತೈತೆ ಡೈಮಂಡ್ ಆರೇನು ತೂಪುನ ಜನಕ್ಕಲೇ ಇಜ್ಜಿರಿತ್ತೆ ಅಂಚಿನ ಕಲಾವಿದರು ಇತ್ತೆ ಇಜ್ಜಿಲ್ಲ ಭಾರಿ ಸ್ಟೈಲ್ಡ್ ಪಾತ್ಯಾರಂತಿತ್ತೇರಿ ಇಂದೇ ಈ ಪೊತ್ತು ಮಂಚದಾಡಿಟ್ಟು ಉಂಗಿಲ ತೀರ್ತು ಪಟ್ಟುಂಡ ಇನ್ನೇನು ಮಠ ಮಧ್ಯಾಹ್ನ ಅಂಗರದನಿ ಕೊಕ್ಕುದ ಮರತ್ತಾಡಿಟ್ಟು ಮತ್ತು ಬೇಪೆ ಗೊತ್ತುಂಡ ಈ ಪುಳಿಂಚ ರಾಮರಾಯ ಅಂತ ಪಾತ್ಯಾರಂತಿತ್ತೇರ ಆ ಪಾತ್ಯನ ಸ್ಟೈಲ್ ಒಂಜಿ ಬೇತೆ ನಮ್ಮನೆ ಅವಲ ಮಸ್ತ್ ಖುಷಿ ಆವಂತಿತ್ತು ಬುಕ್ಕ ಇದ್ದ ಘಟ್ಟದ ಕೆಲವು ನಮ್ಮ ಮಲ ಪುದಾರದ ಕಲಾವಿದರೇಟ್ ರಾಜಕುಮಾರ್ ಬಾಲಕೃಷ್ಣ NS ರಾವ್ ಮುಸೂರಿ ಶಂಕರ್ನ ಇಂಚೆ ಪುರ ಅಕ್ಲ ಡೈಲಾಗ್ ಪುರ ಮಸ್ತ್ ನೆಂಪುದಿರೋ ನೋಡ ಅಪ್ಪುಂಡು ದೇಡ ಆ ವಾಯ್ಸ್ ದೆಪ್ಪುಡಾಗ ಆ ಸಂಭಾಷಣೆ ಎಲ್ಲ ಅವಳ ವಾಯ್ಸ್ ಎಲ್ಲ ಒಟ್ಟಾಂಡ ಮಾತ್ರ ಉಪ್ಪರ್ದ ಇತ್ತೆ ನವೀನ್ ಡಿ ಪಡೀಲ್ನ ವಾಯ್ಸನ್ನು ಮಾಂತೆರ್ಲ ಲೈಕ್ ಮಲ್ಪುನ ದಯವಂಡ ಈ ಬಾಗೋಡು ಮಸ್ತ್ ನವೀನ್ ಡಿ ಪಡೀಲಿನ ಪ್ರೀತಿ ಸೋಪುನಕ್ಲು ಮಸ್ತ್ ಜನ ಒಳ್ಳೇದು ಮಸ್ತ್ ಕೆನೋ ಅಂತಿಪ್ಪೇರಿ ಆರ್ನ ವಾಯ್ಸನ್ನು ಆರು ಪಾತ್ರೆನ ಸ್ಟೈಲ್ ಎಲ್ಲ ಅದೇ ಮನೀಷಿ ನವೀನೇರ್ನ ವಾಯ್ಸು ಮನೀಷಿ ಜೀವನ ಅಂಟು ಒಂಜಿ ಕಾಡು ಉಂತುನ ಏಪ ಗೊತ್ತುಂಡ ಮನೀಷಿ ಜೀವನ ಅಂಟು ಒಂಜಿ ಕಾಡು ಉಂತುನ ಏಪ ಬಂಡ ಚೆಡ್ಡಿ ವಾಡುನಾಗ ಪಾತ್ರೆನ ಸ್ಟೈಲ್ ಅವು ನಾನು ಭಾರಿ ಪ್ರೀತಿ ಸೋಪೇರ ಏನಟಲ್ಲ ಮಸ್ತ್ ಖುಷಿಯಾರಿ ಆರು ಒಂದೊಂದು ಸ್ಟೈಲ್ಡು ಪಾತ್ರೆನ ಮನೀಷಿ ಜೀವನ ಅಂಟು ಒಂಜಿ ಕಾಡು ಉಂತುನ ಏಪ ಗೊತ್ತುಂಡ ಮನೀಷಿ ಜೀವನ ಅಂಟು ಒಂಜಿ ಕಾಡು ಉಂತುನ ಏಪ ಬಂಡ ಚೆಡ್ಡಿ ವಾಡುನಾಗ ಧನ್ಯವಾದ ಸಮರ್ಪಣೆ ನನ್ನ ನಾಲಿಗೆ ಬಿದ್ದಿದೆ ಚಕ್ ನಾಲಿಗೆ ಎತ್ತೀಯ ಪಾಲಿಗೆ ಕ್ಷಮಿಸ್ಬೇಕಾಯ್ತಾ ನಾಲಿಗೆಲ್ಲ ಪಾಲಿಗೆ ಆಯ್ತಾ ಇಂಚಪುರ ಪಾತ್ರ ನಾನು ಒರಿಯರಿ ನಾವು ವಾಯ್ಸಿಡು ಒಂಚೂರು ವ್ಯತ್ಯಾಸ ನಮ್ಮ ರಾಜ್ಕುಮಾರ್ ಇವು ಎಂಥ ಪುಣ್ಯಾತ್ಮರು ನಾವೆಲ್ಲ ಎಷ್ಟು ಚೆನ್ನಾಗಿದೆ ಎಂಥ ಕಾರ್ಯಕ್ರಮ ನಮ್ಮಂಥ ಪುಣ್ಯಾತ್ಮರ ಕರೆಸಿದಂಥ ಪುಣ್ಯಾತ್ಮರಿಗೆ ನನ್ನ ದೊಡ್ಡ ನಮಸ್ಕಾರ. ಇದು ರಾಜ್ಕುಮಾರ್ ಹಾಗೆ ಶಂಕರ ನಿಜವಾಗ್ಲೂ ತುಂಬ ಖುಷಿ ಆಗ್ತದೆ. ಇಂಥ ಒಂದು ಸಂದರ್ಭ ಸಿಕ್ಕಿ ನನ್ನ ದೊಡ್ಡ ಪುಣ್ಯ ಅಂತ ನಾನು ಈ ಸಂದರ್ಭದಲ್ಲಿ ಹೇಳ್ತಾ ಇದ್ದೇನೆ. ಹೀಗೆ ಬಾಲಕೃಷ್ಣ ನಿಜವಾಗ್ಲೂ ಭಾರಿ ಸಂತೋಷಪ್ಪ, ಕೊರೋನಾ ಬಂದ್ಬಿಡ್ತು, ಕಲಾವಿದರಲ್ಲೆಲ್ಲ ಕಂಗಾಲಾಗ್ಬಿಟ್ಟಿದ್ದಾರೆ, ಯಾರಿಗೂ ಅವಕಾಶಗಳೇ ಇಲ್ಲ, ಏನು ಮಾಡೋದು ಗೊತ್ತಾಗ್ತಾ ಇಲ್ಲ ಗೊತ್ತಾ. ಇದಕ್ಕೆ ಮುಖ್ಯಮಂತ್ರಿ ಚಂದ್ರ ಚೆನ್ನಾಗಿದ್ದಾರೆ, ಎಲ್ಲೂ ಕಾರ್ಯಕ್ರಮ ಇಲ್ಲಪ್ಪ. ಅಯ್ಯೋ ಏನು ಮಾಡೋದು, ಕೊರೋನಾ ಎಲ್ಲ ಜನರು ಅಲ್ಲೋಲ ಕಲ್ಲೋಲ ಆಗ್ಬಿಟ್ಟಿದ್ದಾರೆ ಗೊತ್ತಾ. ಇಂಚ ಬೇತೆ ಬೇತೆ ಕಲಾವಿದರು, ಬೇತೆ ಬೇತೆ ಪರ್ನಾಕ್ಲು ಪಡೀಲು, ಬೇತೆ ಬೇತೆ ಸೌಂಡು ಮೋನೆ ತಿಳಿಪುಣ ನಡಪ್ಪುಣ ಎಟ್ಲ ಸುಮಾರು ನಮ್ಮನೆ ಒಂಜಿ ಎಲೆನ ಬಗ್ಗೆ ಮಲ್ಪೆ ಅಂಚ ಬೇತೆ ಬೇತೆ ಸನ್ನಿವೇಶಲೇಂಟ್ ಮಾಂತೆರೆಲ್ಲ ತಿಳಿಪೋಪುನ ಅಂಜಿ ಕಲಾವಿದಾಗ ಇಡೀ ನಮ್ಮ ರಾಜ್ಯದ ಜಿಲ್ಲೆದ ನಮ್ಮ TV ತೂಪುನ ಮಾಂತ ಪುಣ್ಯಾತ್ ಬರಕಲೆ ನಮ್ಮ ಪೊರ್ಲದ ಒಂಜಿ ಸೊಲ್ಮೇಲ್ ಸಲ್ಲಿಸವಂತುಲ್ಲೆ ದೂರ ದೂರ ರೆಡಿ ಇತ್ತನಾಕ್ಲು ಪೂರ ಒಂಜಿ ಆಶೀರ್ವಾದ ಮಲ್ತಿರ್ಲೆ ಈ ಕಲಾವಿದಾಗ. ಇಂಚನೆ ಜನಕ್ಲೇನು ತಿಳಿಪೋಪುನ ಒಂಜಿ ಅವಕಾಶಗಳು ಏಪಲ್ಲ ತಿಕ್ಕೊಂತಿಪ್ಪಡು ಈ ಕಲಾವಿದೆ ನಾನಲ್ಲ ಮಿತ್ತು ಬೂರಾಡು ಅಂತ ಬಂಡತ್ತು ಒಂಜಿ ಪೊರ್ಲದ ಒಂಜಿ ಆಶೀರ್ವಾದ ಮಲ್ಪಲೆ ಅಂತ ಕೇನಂತುಲ್ಲೆ ಎನ್ನ ನವೀನ ಅಣ್ಣಾಗ ವಿಶೇಷವಾಯಿನ ಒಂಜಿ ವಂದನೆ ಸಲ್ಲಿಸೋವಂತುಲ್ಲೆ ಈ ಸಂದರ್ಭಡು.